ನಿಕಲೆ ಮಾತ ನೆನಪುಪ್ಪು ದುಂಬುಗ ನಮ್ಮ CD DVD ಅವ ಮಾತ ತೋನಿತ್ತು ಅಂಬಡೆ ನಿಗಲೆ ಓಲ್ ತಿಕ್ಕು ಜಿಂಡಲ ನಿಗಲಿಗೆ ಉಡುಪಿದ ರಥ ಬೀದಿ ತಲ್ಪ ಬತ್ತರಡೆ ನಿಗಲೆ ಅಂಬಡೆ ವರ್ಷಂ ಪ್ರತಿ ತಿಕ್ಕುಡು ಈ ರೇತು ವರ್ಷದ ಇಂಚಿ ಮುಲ್ಪ ಉಲ್ಲಾರ 42 ವರ್ಷದ ಇಂಚಿ ಉಳ್ಳೇರ್ಗೆ ಒಂದು ಬಾರಿ ಎಡ್ಡೆ ಕಫಕ್ ಮಾತ ಒಂದು ಬಾರಿ ಎಡ್ಡೆ ರಥ ಬೀದಿಗೆ ನನಲ್ಲ ಎಂಟರ ಆತ ಜ ರಥ ಬೀದಿಗೆ ಎಂಟರ ಅವ್ರು ದುಂಬೆ ಗುಂಡದ ಇರೆಲ್ಲ ಉಂಡು ಮುಲ್ಪ ನಿಗಲೆ ಬೋಡಾಂಡ ಮೂಡೆದೇವಲಿ ಮಲ್ತೊಂದಿಲ್ಲ ನಿಗಲೆ ಕಾಲೆ ಅಷ್ಟಮಿ ಚೌತಿಗೆ ಮಾತ್ರ ಕರ್ಬದ ಬಾಣಲೆ ತೋಜಿಂಡು ಐತೆ ಅವಿನೆಂಕಲ್ ಗೆತ್ತೊಂಬ 65-70 ವರ್ಷದ ಇಂಚಿಲ ಉಲ್ಲೇರ್ಗೆ ಬಂದ ರೆಡಿ ಇತ್ತಂಡ ಇನಿಕೆ ಇತ್ತನೆ ಪೋದು ತಿನ್ನ ಅತೆ ಒಂದು ಹೆಲ್ತ್ ಗೆ ಎಡ್ಡೆ ಆರೋಗ್ಯದ ದೃಷ್ಟಿ ಇಡ್ತು ಎಡ್ಡೆ ಎರೆಗ್ಲ ಫೋಟೋ ಶೂಟ್ ಮಾತ ಮಲ್ಪರಂದಾಂಡ ಒಂದು ತೊಟ್ಟಿಲ್ ಬಾರಿ ಶೋಕು ಕಪ್ಪು ದಾರ ಮಾತ ದೃಷ್ಟಿಗೆ ಕಟ್ಟುವರ್ಗೆ ಹೆಲ್ದಿ ಕಾಂಪಿಟಿಷನ್ ಅಂದು ಪನ್ಪತಿ ಅಂಚ ನಮ್ಮ ರಥ ಬೀದಿ ದುಂಬುಗು ಎಂಕುಲು ಉಡುಪಿ ಬತ್ತಡ ಮಿತ್ರ ಸಮಾಜ ಹೋಟೆಲ್ಗೆ ಪೋಂದೆ ಇಜ್ಜಿ ಮಲಮಲ್ಲ ಪಜೆ ಬೋಡ ನಿಗುಲು ಇಡೆ ಬಲೆ ನಿಗಲೆ ತಿಕ್ಕೊಂಡು ಪಜೆ ಮಾತ ಮುಲ್ಪತುಲೆ ಏಪಲ ಭಜನೆ ಅವೊಂದು ಎಪ್ಪುಡು ಒಂದು ಪೂರ ನಮ್ಮ ಬರ್ಸದ ಮರಿಯಾಲದ ಪೂರ ಐಟಮ್ಸ್ ಪಿತ್ತಗು ಚಕ್ಕರ್ ಬರ್ಪಿನೇಕ್ ಮೇಯ್ಕಿರ್ಮುನೇಕ್ ಪೂರ ಪುನರ್ಪುಳಿ ಎಡ್ಡೆಗೆ ನಾವು ಪಾತೆರಂಡತಿ ಖುಷಿ ಅಂಚೆನೆ ರಥ ಬೀದಿ ಡುಪ್ಪು ಅಂಚಿತೇನೆ ಸಣ್ಣ ಪುಟ್ಟ ವ್ಯಾಪಾರ ಇಡ ಮಾತ ಐಟಮ್ಸ್ ನಿಕ್ಲಿ ಗೆತ್ತೊನ್ಲೆ ಮಾತಾರೆ ಗ್ಲಾಸ್ ಆಲ್ ಮೇಲೆ ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನ್ನು ಯಾನ ನಿಕಲೇನು ಉಡುಪಿದ ಒಂಜಿ ಸ್ಪೆಷಲ್ ಆಯ್ನಂಚಿತಿನ ಜಾಗ ಉಡುಪಿಗೂ ಪುದರೆ ಉಂದಂದು ಪಂಡ ತಪ್ಪ ಒಂದು ಅವೊಂಜಿ ಕನ್ನಡೋಡು ಗಾದೆ ಮಾತುಂಡಿಗೆ ರಥ ಬೀದಿಯ ನೋಡದಿದ್ದರೆ ಉಡುಪಿಯನ್ನು ನೋಡಲಿಲ್ಲ ವೆಂದರ್ಥ ಪಂಡದು ಅಂಚಾದ ಯಾನಿ ನಿಗಲೇನೆ ತೊಂದು ಬೈದೆ ರಥ ಬೀದಿಗೆ ಉಡುಪಿದ ಸೊ ರಥ ಬೀದಿಡಿ ಏನ ಮಾತ ಒಪ್ಕೊಂಡು ಆಡ್ಬೇಕ ನಿಗಲಿಗೆ ಏನ ಮಾತ ಶಾಪಿಂಗ್ ಮಲ್ಪೊಲಿ ಮುಲ್ಪ ಆಡ್ಬೇಕ ರಥ ಬೀದಿ ಅಂದು ದಾಯಕ್ ಬುದರ್ ಬತ್ತನ ಪಂಪಿನ ಮಾತ ವಿಷಯ ಎಲ್ಲ ಯಾನ್ ಈ ಒಂಜಿ ವಿಡಿಯೋ ನಿಗಲಿಗೆ ತೆರಿಪಾದ ಕೊರೆಗುಲೆ ಬಲೆ ತುಲಿ ಒಂದು ಮುಲ್ಪ ಐತೆ ಯಾನ್ ವುಡ್ಲ್ಯಾಂಡ್ಸ್ ಇದ್ದತಿ ನಮ್ಮ ವುಡ್ಲ್ಯಾಂಡ್ಸ್ ವೆಜ್ ರೆಸ್ಟೋರೆಂಟ್ ಅಲ್ಪರ್ದು ನಿಗುಲ್ ಬತ್ತಾರನ್ನಾಂಡ ಸೀದಾ ಡೌನ್ ಬತ್ತಾರನ್ನಾಂಡ ನಿಗಲಿಗೆ ಸುರುಕು ತೋಜರಿ ತಿಕ್ಕು ನಂಚಿತಿ ನಾವು ಕ್ಯಾಸೆಟ್ ಕಾರ್ನರ್ ನಿಕಲೆ ಮಾತ ನೆನಪುಪ್ಪು ದುಂಬುಗ ನಮ್ಮ CD DVD ಅವ ಮಾತ ತೋನಿತ್ತ ದುಂಬುಗ ನಮ್ಮ ಪೆನ್ ಡ್ರೈವ್ ಅವ ಮಾತ ಇತ್ತಜಿ ಆ ಟೈಮ್ ನಮ್ಮ CD ಬೆತೆ ನಮ್ಮನಿದ ಹಳೆ ಕಾಲದ ಕಲೆಕ್ಷನ್ಸ್ ಮುಲ್ಪ ತಿಕ್ಕೊಂಡಿಗಲಿಗೆ ಒಂದು ಮಸ್ತ್ ಪಿರಾಕದ ಒಂದು ಶಾಪ್ ಕ್ಯಾಸೆಟ್ ಕಾರ್ನರ್ ಏರ್ಪುರ ಕ್ಯಾಸೆಟ್ ಕಾರ್ನರ್ ಇತ್ತೆಲ್ಲ ಪರ್ಚೇಸ್ ಮಲ್ತೊಂದುಲ್ಲಾರ ಕಮೆಂಟ್ ಮಲ್ಪಲೆ ಆಡ್ಬೇಕ ನಮ್ಮ ಇಂಚ ಪೋನಾಗ ಮುಲ್ಪ ಒಂಜಿ ರಡ್ಡು ತರಕಾರಿ ಅಂಗಡಿ ತಿಕ್ಕೊಂಡಿಗಲಿಗೆ ಆಯ್ತು ವಿಶೇಷತೆಲೆ ಅಂದಾದನ್ ಪನ್ಪೆ ನಮ್ಮ ಬೇತೆ ತರಕಾರಿದ ಅಂಗಡಿಗೆ ಪೋಯಡ ನಿಗಲಿಗೆ ಮಾತ ಬಗೆಯೆಲ್ಲ ತಿಕ್ಕು ಜಾಣ ಮುಲ್ಪ ಕೆಲಪುರ ಸ್ಪೆಷಲ್ ಐಟಮ್ಸ್ ಪುರ ತಿಕ್ಕೊಂಡು ಮುಲ್ಪ ತೂವಲ್ಲಿ ನಿಗಲು ಬಂದಾಗನೇ ನಮಕ್ ದೇ ಅವು ಏನೆನ್ಪಿನ ಈಗ ದೋರೆಪುಳಿ ಏನೇ ದೋರೆಪುಳಿ ಬಂದ್ಪೇರು ಬೊಕ ಬೋಲೆಲ್ಲ ಉಂಡು ಬೊಕ ಒಂದು ತೊಜಂಕ್ ತೇವುದೀರೆ ನುರ್ಗೆ ತೊಪ್ಪು ಒಂದು ತೊಜಂಕತೆ ತುಲೆ ಮಾತೊಂಡು ಬೊಕ ಕುಕ್ಕತೆ ಒಂದು ಕುಕ್ಕು ಕಾಟು ಕುಕ್ಕು ಮರಗಿರಿಂಗ್ ತೋಜಲೆ ಉಂದತೆ ಒಂದು ಮರಗಿರಿಂಗ ಕಾಣಿಲೆ ಆಯ್ಡ್ ಬೊಕ್ಕ ಅಂಬಡೆದಲ್ಲಿ ನಾನು ಒಂದೇ ಬಂದಿರ್ತೀನಿ ಅಂಬಡೆ ನಿಗಲೆ ಓಲ್ ತಿಕ್ಕು ಜಿಂಡಲ ನಿಗಲಿಗೆ ಉಡುಪಿದ ರಥ ಬೀದಿ ತಲ್ಪ ಬತ್ತರಡೆ ನಿಗಲೆ ಅಂಬಡೆ ವರ್ಷಂ ಪ್ರತಿ ತಿಕ್ಕುಡು ಮಂಜಲ್ದಿರೆ ಗಟ್ಟಿಪುರ ಮಲ್ಪೇರಿ ಅದೇ ಮಂಜಲ್ದಿರೆ ಓಲ ತಿಕ್ಕುಜಿ ಅದೇ ಈ ರೇತು ವರ್ಷದ ಇಂಚಿ ಮುಲ್ಪ ಉಲ್ಲಾರ 42 ವರ್ಷದ ಇಂಚಿ ಉಳ್ಳೇರ್ಗೆ ಆಡಕ್ಕ ಎಂಕುಪುರ ಕೆಲವು ಗೊತ್ತಿಜ ಒಂದು ಗೊತ್ತು ನೆಲ್ಲಿಕಾಯಿ ಆಡಕ್ಕೊಂದು ಲಕ್ಷ್ಮಣ್ ಫಲಗೆ ಬೊಕ್ಕ ನೇರಳೆ ಅವೇ ಪಜ್ಜಿ ಮಂಜಲ ಅವು ಪಜ್ಜಿ ಮಂಜಲ್ ಅಮೃತ ಬಳ್ಳಿ ಒಂದು ಬಾರಿ ಎಡ್ಡೆ ಕಫಕ್ ಮಾತ ಒಂದು ಬಾರಿ ಎಡ್ಡೆ ಪುನರ್ಪುಳಿ ಜಾರಿಗೆ ಪುಳಿ ಪುನರ್ಪುಳಿ ವಾಂಟೆ ಪುಳಿ ಆಡ್ಬೇಕ ಶುಂಠಿ ಅವು ಒಂಜಿ ಒಣ ಶುಂಠಿ ಬರ್ಪುಣತೆ ಅವಲೊಂಡೆ ಕಾಲೆ ಅಂಡಿ ಇತ್ತುಂಡತೆ ಉಪ್ಪುಣತೆ ಮೂಲು ಅವು ಕುಕ್ಕು ಶುಂಠಿ ಉಪ್ಪಡುಗ್ಗೆ ಬೊಕ್ಕ ಬರೇನೆ ಒಂದು ಕಣಿಲೆ ಕಟ್ ಮಲ್ತು ಉಪ್ಪುಡು ಪಾರ್ದಿತ್ತೀನಿ ಅದೇ ಅಂಚ ಆಡ್ಬಕ್ಕ ಸುಮಾರ ಬಗ್ಗೆ ಉಂಡು ನಿಗಲಿಗೆ ಏನಲ್ಲ ವಿಶೇಷವಾಗಿ ನಂಚಿತ್ತಿನ ವಸ್ತು ತಿಮರೆ ಉಂಡು ಗೆತಲಿ ಜಾರಿಗೆ ಪುಳಿ ಉಂಡು ವಾಂಟೆ ಪುಲಿ ಪತ್ಪೆ ನಿಗಲಿಗೆ ಏಪಲ ತಿಕ್ಕೊಂಡು ಊರ್ದ ಪುಲಿ ಸಿಕ್ಕುಂಡ್ಗೆ ಮಾತ ಬಗೆಯಲ್ಲ ನಿಗಲಿ ಬೊಕ್ಕ ಮೂಡೆದ ಒಲಿತುಲಿ ಕಾಲೆ ಅಷ್ಟಮಿ ಚೌತಿಗೆ ಮಾತ್ರ ಇಡೇ ಬತ್ತರನ್ನ ನಿಗಲಿಗೆ ಏಪಲ
ಮೂಡೆದ ಒಲಿ ತೂವರೆ ಸಿಕ್ಕೊಂಡು ತೊಲೆ ನಿಖಿಲ್ ಬಾಲೆ ಇಂಚಿನ ಪುರ ಸಣ್ಣ ಪುಟ್ಟ ಅಂಗಡಿಯಲ್ಲಿಗೆ ಬರ್ತದೆ ವ್ಯಾಪಾರ ಮಲ್ಪಲೆ ನಮ್ಮ ಪೆಲಕಾಯಿಲುಂಡು ಪರಂದುಂಡು ಕಾಯಿ ಪರಂದು ಆಡ್ಬೇಕ ಮುಲ್ಪ ತುಲೆ ಮುಲ್ಪ ಒಂಜಿ ಶಾಪ್ ಉಂಡು ಒಂದು ಪೂರ ಅತೆ ಮುಲ್ಪ ಏನ ಪೂರ ಉಂಡು ನಿಗಲ್ನ ಅಂಗಡಿಡು ಪೂರ ಹೋಮ್ ಮೇಡ್ ಒಲ್ಪರ್ದು ಮಲ್ಪುನು ಒಂದು ಪೂರ ಹೋಮ್ ಮೇಡಾ ನಿಗಲ್ನ ಇಲ್ಲದಗು ಮಲ್ಪುನಿ ಅದು ಬೇತೆಗಳ ನಿಗಿಲ್ಗೆ ತೊಮ್ಮಿನ ಅತೆ ತುಲೆ ವಾ ಚಿಪ್ಸ್ ವಾ ನಮ್ಮನಿದ ಹಪ್ಪಳ ನಮ್ಮ ಮರಿಯಲ್ಲದ ಪೂರ ಹೆಡ್ಡೆಡ್ ಡಿಶ್ ಪೂರಲುಂಡು ಹಪ್ಪಳ ಸೆಂಡಿಗೆ ಪೂರಲುಂಡು ಉಪ್ಪಡು ತುಲೆ ಉಪ್ಪುಡು ಪಾರ್ದಿತ್ತಿನ ಚಿತ್ತಿನ ಕುಕ್ಕುಲುಂಡು ಬೇತೆ ಬೇತೆ ನಮ್ಮನಿದ ಉಪ್ಪಡ್ಲುಂಡು ಇಡಗೆ ಬಾಲೆ ಮಗಳ ಮಾತನಿಗಿಲ್ ಪರ್ಚೇಸ್ ಮನ್ಪುಲೆ ಒಂದು ನಮ್ಮ ರಥಬೀದಿಗೆ ನಾನಲ್ಲ ಎಂಟರ ಆತು ರಥ ಬೀದಿಗೆ ಎಂಟರ ಅವ್ರು ದುಂಬೆ ಈತ್ ನಮ್ಮನಿ ಇದ್ದ ಪೂರ ಐಟಮ್ಸ್ ನಿಗಳಿಗೆ ತೂರೆ ತಿಕ್ಕುಡು ಆಡ್ಬೇಕು ಫ್ಯಾನ್ಸಿ ಐಟಮ್ಸ್ ಪೂರ ಉಂಡು ಆಯ್ತು ಪೋಯಿನಮ್ಮ ಉಲಾಯ್ ಪೋಯಿ ನಾನು ಅಂಚನೆ ರಥ ಬೀದಿಗೆ ಎಂಟ್ರಿ ಕೊರೊಂದುಲ್ಲ ಆತೆ ಐತ ನಡುಟ್ಲ ಕುಡೊಂಜಿ ಅಂಗಡಿ ಉಂಡು ಮುಲ್ಪಲ್ ಅಂಚನೆ ಬಜ್ಜೈ ಕುಕ್ಕು ಬಕ ಪುನರ್ಪುಳಿ ಅವು ಪುನರ್ಪುಳಿ ಆತೆ ಜಾರಿಗೆ ಬೆಂಡೆ ಊರಿದ್ದಲ್ಲ ಮುಲ್ಪಲ ಒಂದು ಜನ ಪೂರ ಮಾರೊಂದುಲ್ಲೇರು ಒಂದುಲಿ ಗುಂಡಾತೆ ಒಂದು ಗುಂಡಾತೆ ತುಲೆ ಅದೇ ಗುಂಡದ ಇರೆಲ್ಲ ಉಂಡು ಮುಲ್ಪ ನಿಗಲಿ ಬೋಡಾಂಡ ಮೂಡೆದ ಇರೆ ಊರುಂಡು ಮೂಡೆದ ಇರೆತ್ತು ಮೂಡೆದ ಒಲಿ ತಲೆ ಮುಲ್ಪ ಮೂಡೆ ಮಲ್ತೊಂದುಲ್ಲೇರು ಮೂಡೆದ ಒಲಿ ತಲೆ ಮೂಡೆದ ಒಲಿ ಮಲ್ತೊಂದುಲ್ಲೆ ನಿಗಲಿ ಕಾಲಿ ಅಷ್ಟಮಿ ಚೌತಿಗೆ ಮಾತ್ರ ಅತ್ತು ಏಪಲ ಬತ್ತರಡ ನಿಗಲಿಗೆ ಮುಲ್ಪ ಮೂಡೆದ ಒಂದು ಸಿಕ್ಕೊಂಡು ನಿಗಲ್ ಪತ್ತೊಂಪೋದು ಮೂಡೆ ಮಲ್ಪೊಲಿ ಅಲ್ಲಿ ಒಂದೇ ನಮ್ಮ ರಥ ಬೀದಿ ಉಡುಪಿದ ಭಾರಿ ಪೊರ್ಲುದ ರಥ ಬೀದಿ ನಿಕಲ್ ಏಪ ಬತ್ತರಿಂದಲ್ಲ ನಿಗಲಿಗೆ ಮುಲ್ಪ ಜನ ತುವೇರಿಗೆ ತಿಕ್ಕುವೇರು ಒಂಜತ್ತೊಂಜಿ ಬಗೆ ಶಾಪಿಂಗ್ ಮಲ್ತೊಂದು ಉಪ್ಪೇರು ಜನಕ್ಕಲು ಮಸ್ತ್ ಬಗೆತ ಅಂಗಡಿ ಉಂಡು ಬಕ್ ಒಂದಕ್ಕೆ ರಥ ಬೀದಿ ಏನಕ್ಕೆ ಎಂದು ಪನ್ಪೇರೆಂದು ಪನ್ನಡ ನಮ್ಮ ಕೃಷ್ಣ ಮಠದ ರಥೋತ್ಸವ 4 ದಿಕ್ಕಡ ಆಪುಂಡು ಎದುರು ಪಿರ ಬಕ ಬಲತ ಬದಿ ಎಡತ ಬದಿ ಮಾತ ಮರ್ಗಿಲಿಡ್ಲ ನಮ್ಮ ರಥೋತ್ಸವ ಆಪುಂಡು ಐಕ ಪೋಡದು ಈ ಒಂದು ಉಡುಪಿದ ಜಾಗಿಗೆ ರಥ ಬೀದಿ ಅಂದು ಪನ್ಪ ಆಡ್ಬೇಕ ಉಡುಪಿದ ಅಷ್ಟಮಠ ಉಪ್ಪುನ್ಲ ನಮ್ಮ ರಥ ಬೀದಿಡೆ ಆಡ್ಬೇಕ ನಮ್ಮ ಕೃಷ್ಣ ಮಠನು 13ನೇ ಶತಮಾನಡು ಮಧ್ವಾಚಾರ್ಯರು ಸ್ಥಾಪನೆ ಮಲ್ದೇರು ಪನ್ಪಿನ ಒಂಜಿ ಮಾತೆರೆಗ್ಲ ತೆರೆದುಂಡು ಉಡುಪಿಗೆ ಬತ್ತರಂದಾಂಡ ನಿಗಲು ರಥ ಬೀದಿಗೆ ಬರಂದೆ ಪೋಡ್ಚಿ ನಿಕಲ್ನ ಅವೊಂಜಿ ಜರ್ನಿದಾದ ಉಂಡು ಅವು ಕಂಪ್ಲೀಟ್ ಅತ್ತು ಅಂದು ಪನ್ಪಿನ ಒಂಜಿ ಎನ್ನ ನಂಬಿಕೆ ಉಡುಪಿದಾಗುಲ ಅದು ಮಾತೆರ್ಲ ರಥ ಬೀದಿಗೆ ಬತ್ತುಪ್ಪುವರು ನಿಗಿಲು ಅಂಡ ಕೆಲವರಿಗೆ ಕಾರಣ ಅಂತವರು ರಥ ಬೀದಿಗೆ ಬರೆಗೆ ಆಪುಜಿ ಅಗಲಿಗೆ ಬೋಡದು ಯಾನಿಗೆ ಒಂಜಿ ವೀಡಿಯೋ ಮಲ್ತೊಂದಿಲ್ಲ ಆಡ್ಬೇಕ ನಮ್ಮ ಬೇತೆ ಊರದಾಗಲ್ಲ ರಥ ಬೀದಿಗೆ ಬಲೆ ರಥ ಬೀದಿದ ಪೊರ್ಲುನು ನಿಗಿಲು ಒಂಜಿ ಆಹ್ವಾದಿ ಸಲೆ ಅಂದು ಪನ್ನೊಂದು ನಿಗಲಡೆಯನ್ನು ಈ ಮೂಲಕವಾದಕ್ಕೆ ಏನೊಂದಿಲ್ಲ ತಲೆ ಪೂಪುರ ಮಾರೊಂದುಲ್ಲೇರು ನಮ್ಮ ಮುಲ್ಪ ಭಜನೆ ಅವನುಂಡು ಒಂದು ಪಲಿಮಾರು ಮಠ ನಮ್ಮ ಎಡಮ ಮಠಟು ಒಂಜೈನಂಚಿತ್ತಿನ ಪಲಿಮಾರು ಮಠ ಉಂಡು ಹಾಡ್ಬೇಕು ಮುಲ್ಪ ತುಲೆ ಬ್ಯಾಗ್ದ ಅಂಗಡಿ ಉಂಡು ಮುಲ್ತೋಜಾನೆ ತುಲೆ ಬ್ಯಾಗ್ದ ಅಂಗಡಿ ಉಂಡು ವಾ ನಮ್ಮನಿದೆಲ್ಲ ಬ್ಯಾಗ್ ಎಡ್ಡೆ ಪ್ರೈಸ್ಗೆ ನಿಗಲೆ ತಿಕ್ಕೊಂಡು ಅದೆಲ್ಲ ಮಸ್ತ್ ಕಾಸ್ಟ್ಲಿ ಒಪ್ಪುಜಿ ಮುಲ್ಪತ್ತಲ್ಲಿ 1 ಗ್ರಾಮ್ ಗೋಲ್ಡ್ ಆರ್ಟಿಫಿಷಿಯಲ್ ಪೂರ ಉಂಡು ಇತ್ತೆ ನಮ್ಮ ಅಲ್ತುರ್ದು ಬಂದಾಗ ನಮಕೊಂಜಿ ಅಂಗಡಿ ತೂರೆ ತಿಕ್ಕೊಂಡು AL ನಾಯಕ್ ಆ್ಯಂಡ್ ಸನ್ ಜನರಲ್ ಮರ್ಚೆಂಟ್ಸ್ ಉಡುಪಿ ಪಂಡದು ನಮ್ಮ ರಾಘವೇಂದ್ರ ಮಠದ ಆಪೋಸಿಟ್ ಡೇ ಈ ಒಂಜಿ ಅಂಗಡಿ ಉಂಡು ಎಂಟ್ರೆನ್ಸ್ ನಿಗಲ್ ಬನ್ನಗನೆ ರಥ ಬೀದಿಗೆ ನಿಗಲು ವುಡ್ಲ್ಯಾಂಡ್ಸ್ ದತ್ತು ಕನಕದಾಸ ರೋಡ್ಗಾದ ಬತ್ತರಂದಾಣ ನಿಗಲೆ ತಿಕ್ಕು ನಂಚಿತ್ತಿನ ಒಂಜಿ ಅಂಗಡಿ ನಮ್ಮ AL ನಾಯಕ್ ಆ್ಯಂಡ್ ಸನ್ ಜನರಲ್ ಮರ್ಚೆಂಟ್ಸ್ ಉಡುಪಿ ಸೊ ಇತ್ತೆ ನಿಗಲಿಗೆ ಬೊಕ್ಕೊಂಜಿ ವಿಶೇಷತೆ ದಾದ ಅಂತ ಪನ್ನಡ ಕೋಇನ್ಸಿಡೆಂಟ್ಲಿ ಯಾನ್ ಮರಣಿ ಉಪ್ಪಡ್ ಪಚ್ಚಿರ್ದ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಐಟುತ್ತಲೆ ಒಂದೇ ಭರಣಿ ಕನದಿನಿ ಉಪ್ಪಡ್ದ ಭರಣೀನು ಒಂದೇ ಅಂಗಡಿ ಹಿಡ್ಕಂದಿನಿ ನನ್ನ ಪಪ್ಪಗೆ ಮೇರೆ ಅವೇನು ಕೊಡ್ತೀನಿ ಎರಡು ಬಕ್ಕ ಎಂಕುಲು ಅವು ಬೆಳ್ಳುಳ್ಳಿ ಗುದ್ದುನ ಬಕ್ಕ ಒಂಜಿ ಕೊಟ್ಟು ಅತೆ ಕಿಂಜ ಕೊಟ್ಟು ಅವು ನಮ್ಮ ಏನಡಲ್ಲ ಗಾರ್ಡನಿಂಗ್ ಮಲ್ಪನಾಗ ಬೋಡಾಪುಣತೆ ಗಾರ್ಡನಿಂಗ್ ಮಲ್ಪನಾಗ ಬೋಡಾಪುಣತೆ ಅವು ಒಂಜಿ ಮುಲ್ಪರ್ದೆ ಕಂದಿ ನಂಚೆ ನಾನು ಬನ್ನಾಗ ಎಂಕ್ ಕರ್ಬದ ಬಾಣಲೆ ತೋಜಿಂಡು ಐತೆ ಅವೇನು ಎಂಕಲ್ ಗೆತ್ತೊಂಬ ಐತೆ ಒಂಜಿ ಪಂಡ ವಿಶೇಷತೆ ಅವೇ ದಾಯಿಗೆ ನಮ್ಮ ಉಪಯೋಗ ಮಲ್ಪೊಡು ಪಂದೆ ನಮ್ಮ ಸರ್ ಪನ್ಪೇರು ಸರ್ ಇರ್ನ ಪುದರೆಂಚ ಸದಾಶಿವ ನಾಯಕ್ ಓಕೆ ಸದಾಶಿವ ನಾಯಕ್ ಸರ್ ಇತ್ತೆ ಈ ಒಂದು ಜಾಗಡಿ 8 ವರ್ಷದ ಇಂಚೆ ಅಂಗಡಿ ನಡಪ 65 ವರ್ಷ
65-70 ವರ್ಷದ ಇಂಚಿಲ ಉಲ್ಲೇರಿಗೆ ಏರ್ ಪೂರ ನಮ್ಮ ಸದಾಶಿವ ಸರ್ ಪರಿಚಯ ಉಂಡು ಮಾತ್ರ ನನಗೆ ಕಮೆಂಟ್ ಮಲ್ಪೋಡು ಆಯ್ಡ ಬಗ್ಗೆ ಅಂಕ ಅಪ್ಪದ ಕಾವಲಿ ಬೋಡಿ ಆ ಅಪ್ಪದ ಕಾವಲಿ ಮಸ್ತ್ ಸಮಯ ಇಂಚಿನ ಆಡೋದಿಲ್ಲ ಇಂಚ ಒಂದು ಸೀಸನಿಂಗ್ ಮಲ್ದಿ ನಂಚಿತ್ತಿನ ಕಾವಲಿ ಐತೆ ಆರು ಬಂಡೇರು ಅರ್ನ ಇಲ್ಲಡು ಆರು ಒಂದು 40 ವರ್ಷದ ಇಂಚಿಲ ಆರು ಒಂದು ಕಾವಲಿನ ಉಪಯೋಗ ಮಲ್ತೊಂದುಲ್ಲರಿಗೆ ಅಂಚ ಅದು ಯಾನ್ಲ ಈ ಒಂಜಿ ಕಾವಲಿಗೆ ತೊಂಡೆ ಬಕ್ಕ ಮುಂದೆ ವಿಶೇಷತೆ ದಾದೆ ಬಲ್ಲೆ ಸರ್ ಒಂದು ದಾಲ ಸೀಸನಿಂಗ್ ದಾಲ ಮಲ್ಪೊಡಂದಿಜ್ಜಿ ಬಂದ ರೆಡಿ ಇತ್ತಂಡ ಇನಿಯೇ ಅಪ್ಪ ಮೈಪೋಲಿ ಬಂದ ರೆಡಿ ಇತ್ತೇನೆ ಸೀಸನಿಂಗ್ ಅವೇ ನಮ್ಮ ಇನಿಕೆ ಇತ್ತೇನೆ ಪೋದು ತಿನ್ನೋದು ಅದೇ ಇತ್ತೇನೆ ಪೋದು ಅಪ್ಪದ ಬಂದ ರೆಡಿ ಮಲ್ತದ್ದು ನಮ್ಮ ತಿನ್ನೋಲಿ ಅಡ್ಬೇಕಾಯ್ತು ಅಡಿಟ್ಟು ಅವೇನ ಅಡಿಟ್ ಒಂದು ದುಂಬುದ ಅಪ್ಪದ ಇಟ್ಟೆ ರಿಂಗ್ ಇಂಚ ಬರಂದಿತ್ತಿನಿಜ್ಜಿ ಇತ್ತೆ ಒಂಜಿ ರಿಂಗ್ ಇಪ್ಪರೆ ಪೋದು ಕಾವಲಿ ನಲಿಪುಜಿ ದಿಕ್ಕೆಲ್ದ ಮಿತ್ತು ನಲಿಪುಜಿ ಗಟ್ಟಿ ಅದು ಗುಲ್ಲು ಬಕ್ಕ ಒಂದು ನಮ್ಮ ಕರ್ಬದ ಒಂದು MS ಹಿಡ್ದ ಕರ್ಬ ನೆಟ್ಟೆ ಬನ್ಸು ಗಿನ್ಸು ಎಣ್ಣೆಡೆ ಬೊಕ್ಕ ಬಾಜಿಲ ಮಲ್ಪೊಲಿ ಇಂದು ಒಂತೆ ಸೀಸನಿಂಗ್ ಮಲ್ಪಡ ಹಾಕೊಂಡು ಒಂದೇಕು ಒಂತೆ ಲಿಂಬೆದ ಪುಳಿ ಪಾಡ್ದು ತಿಕ್ಕದು ಕೊಯ್ಯ ಪಾಡ್ದು ತಿಕ್ಕಂಡ ಬೆಚ್ಚ ಕಾಯಾವಡು ಕಾಯದು ಬೊಕ್ಕ ಕ್ಲೀನ್ ವಾಶ್ ಮಲ್ತದು ಕೂಡಲೇ ಇಮಿಡಿಯೇಟ್ ಯೂಸ್ ಮಲ್ಪೊಲಿ ಸೊ ನಮ್ಮ ಲಿಂಬೆದ ಒಂದು ಪೂರ ಪಾಡ್ದು ಲಿಂಬೆದ ಪುಳಿ ರೆಡ್ ಮೇಕ್ಲ ಪೂಜೋಡು ನೀರ್ ತಾಗದು ಅವಡು ಬೊಕ್ಕ ಸೋಪ್ ವಾಟೋಡು ವಾಶ್ ಮಲ್ಪೋಡು ಒಂತೆ ಕಾಯಾರಡ ಲಾಯ್ಕ್ ಹಾಪು ಅದೇ ತುಕ ನಮ್ಮ ಅವೆಲ್ಲ ಉಪಯೋಗ ಮಲ್ಪ ಇನಿಡ್ದು ಬೊಕ್ಕ ಅವು ಪೂರ ನಮ್ಮ ಜೀವೋಗು ಲಾಯ್ಕತೆ ಒಂದು ಹೆಲ್ತ್ಗೆ ಎಡ್ಡೆ ಆರೋಗ್ಯದ ದೃಷ್ಟಿ ಇಡ್ತು ಎಡ ಎಡ್ಡೆ ಕಾಷ್ಟೆಯಿಂದ ಒಂದು ಲಾ ಎಡ್ಡೆನೆ ಅದೇ ಒಂದು MS ಹಿಡ್ದ ಕರ್ಬ ಒಂದು ಲಾಯ್ ಅದೇ ಇರ್ನ ಒಂಜಿ ಶಾಪ್ ಇಡು ಏನ ಮಾತ ಸಿಕ್ಕುಡು ನಮಕ್ ಐಟಮ್ಸ್ ನಾ ತುಲೆ ಅಲ್ತಿಡ್ದು ಕೊಟ್ರೆ ಗಾರ್ಡನಿಂಗ್ ದ ಐಟಮ್ ಕಾರಾಯಿ ಚಪ್ಪಲಕ್ಕ ಅವನ ಬೊಕ್ಕ ಇಂಚಿನ ಚೀಲಲು ಪುರ ಬೊಕ್ಕ ಗ್ಯಾಸ್ ಟ್ರಬಲ್ ಇಪ್ಪನಾಗ ಆಪಿನ ಒಂದು ದಿಕ್ಕೇಲು ಉಪ್ಪಾಡದ ಭರಣಿ ಮುಖ ಚೂವ ಪತ್ತಿನ ಎಲಿತ ಗೂಡು ಗಾರ್ಡನಿಂಗ್ ಟೂಲ್ಸ್ ಬೊಕ್ಕ ಅಪ್ಪದಟ್ಟೆ ಬೊಕ್ಕ ದೋಸೆ ಕಾವಲಿ ಬಾಣಾಲಿ ಬೊಕ್ಕ ಪ್ಲಾಸ್ಟಿಕ್ದ ಐಟಮ್ ಉಂಡು ಮೇಸ್ರಿಗೆ ಆಪಿನ ಐಟಮ್ ಉಂಡು ಬೊಕ್ಕ ಇಂಚಿನ ಚೀಲ ಇತ್ತೆ ಪ್ಲಾಸ್ಟಿಕ್ ಬ್ಯಾಗ್ ಬ್ಯಾನ್ ಅತ್ತೆ ಅಂಚದು ಈ ಬ್ಯಾಗ್ಸ್ ಪೂರ ಮಾರುವ ನಮ್ಮ ಕಾಟನ್ದ ಬೊಕ್ಕ ಬೀಣೆದ ಅಂಚ ಮಲ್ಲೆಜ್ಜಿ ನನಲ ಇರೆಗೆಡ್ಡೆ ವ್ಯಾಪಾರ ಆವಡು ನಿಗಲಿಗೆ ದಾಲ ಪನೋಡಂದಿಜ್ಜಿ ಇನಿಕೋಡೆದಾಗಲತ್ತು ನಿಗಲು ಆಂಡಲ ಎಂಕಲ್ಲ ಒಂಜಿ ಕಿನ್ನ ಜವಣಿಯರ್ನ ಒಂಜಿ ಆಶೀರ್ವಾದ ಇರೆಗೆ ಸಲ್ಮೇಲೆ ತುಲೆ ಒಂದು ನಮ್ಮ ರಾಘವೇಂದ್ರ ಮಠ ಅಲ್ಪ ಉಂಡು ತುಲೆ ಜಗದ್ಗುರು ಶ್ರೀ ಮನ್ಮಧ್ವಾಚಾರ್ಯ ರಾಘವೇಂದ್ರ ಮಠ ನಮಕ್ ಮುಲ್ಪ ವಿಶೇಷ ದಿನವು ಒಂದು ಪನ್ನಂಡ ಗುರುವಾರದಾಣಿ ಇಡೆ ಬರೋಲಿ ನಿಗಲು ರಾಘವೇಂದ್ರ ಮಠಕ್ಕೆ ಯಾನಿ ಓ ಮಠದ ಉಲ್ಲ ಎಲ್ಲ ಪೂಪುಜಿ ಯಾನು ದೇವೇರ್ನ ಒಂಜಿ ವಾತಾರತ ವೀಡಿಯೋಲ ಯಾನು ಮಲ್ಪುಜೀನಿ ಕೇವಲ ಯಾನು ರಥ ಬೀದಿದ ಮಾತ್ರ ನಿಗಲೆ ತೋಜ್ಪಾವೆ ಏನ ಪೂರ ಸ್ಪೆಷಾಲಿಟಿ ಉಂಡೊಂದು ಪಂಡದು ತುಲೆ ಆಡ್ಬಕ ಮುಲ್ಪ ಒಂಜಿ ಅಂಗಡಿ ಉಂಡು ನಮಕ್ ದೇವೇರಿಗೆ ಸಂಬಂಧಪಟ್ಟಿನ ಒಂಜಿ ದೇವೇರ್ನ ಕೋಣೆಗೆ ಸಂಬಂಧಪಟ್ಟಿನ ಒಂಜಾತ್ ಸಾಮಗ್ರಿ ಸಿಕ್ಕೊಂಡು ಆಡ್ಬಕ ದೇವೇರ್ನ ಫೋಟೋಸ್ ಪೂರ ಬೋಡಂಡ ನಂದಿತ ಲಕ್ಷ್ಮೀ ಯಾದವಾಚಾರ್ಯ ಎಂಟರ್ಪ್ರೈಸಸ್ ಅಡೆ ಬರೋಲಿ ನಿಗಲು ದೇವೇರ್ನ ಪೂರ ಫೋಟೋ ಉಂಡು ಆಡ್ಬಕ ದೇವೇರ್ನ ಕೋಣೆಗೆ ಬೋಡುಪು ನಂಚಿತ್ತಿನ ನಮ್ಮ ದೇವೇರ್ನ ಸ್ಟ್ಯಾಂಡ್ ಪೂರ ಬೋಡಂಡ ತುಲೆ ಮರತ ಭಾರಿ ಶೋಕ್ ಉಂಡು ತುಲೆ ದೇವೇರ್ನ ಒಂಜಿ ಸ್ಟ್ಯಾಂಡಲ್ ಉಂಡು ಮುಲ್ಪ ಭಾರಿ ಶೋಕ್ದ ಕಿನ್ಯ ಸೈಜ್ ಇರ್ದು ಮಲ್ಲ ಸೈಜ್ ಮುಟ್ಟ ಮಾತ ಸ್ಟ್ಯಾಂಡೆಲ್ಲ ಲಭ್ಯ ಉಂಡು ನಿಗಲಿಗೆ ಆಡ್ಬೇಕ ನಮಕ್ ಒಂದು ಕಡೆಗೋಲು ಮುಲ್ಪ ಲಭ್ಯ ಉಂಡು ಎಲ್ಲಿಯ ಮಲ್ಲ ಪೂರ ಉಂಡು ಇಡೆಗ್ ಬಲೆ ಆಡ್ಬಕ್ಕ ಯಾನ್ ಸುಮಾರು ಸಮಯ ಅಂಡು ಬತ್ತದ ರಥ ಬೀದಿಗೆ ಒಂದು ಪೂರ ಹೊಸ ತಾತೀನಿ ಯಾನ್ ತೂತು ಜೂನೇನ್ ಪುರ ಮುಲ್ಪ ತೂವಲಿ ಅಂಚನೆ ನಮ್ಮ ಕೃಷ್ಣ ಮಠಕ್ಕೂ ವಿಶೇಷವಾದ ಜನಕುಲ್ ದೇಗ ಬರ್ಪೇರೆ ಅಂತ ಪನ್ನಡ ಕೃಷ್ಣನ ಒಂಜಿ ವಿಗ್ರಹನ ತೂವೆರೆ ಕೃಷ್ಣದೇವರನ್ನು ತೂವೆರೆಗ್ ಈ ಒಂಜಿ ಕನಕನ ಕಿಂಡಿದ ಮುಖಾಂತರವಾದ ಮಾತ ಭಕ್ತಿರ್ಲ ಪೋದು ಕೃಷ್ಣದೇವರೇನ ಒಂಜಿ ಮೂರ್ತಿನ ತೂಪೇರು ಕೃಷ್ಣದೇವರೆಡ ಆಶೀರ್ವಾದನ ಪಡೆಯಂಬೇರು ಆ ಒಂಜಿ ಕೃಷ್ಣದೇವರೇನ ಮೂರ್ತಿ ಪಶ್ಚಿಮ ದಿಕ್ಕಿಗೆ ಮುಖ ಮಲ್ತದ ಉಂಡುಗೆ ಅವೇನು ಪೂರಗಲ ತೂವೆರೆಗ್ ಈ ಒಂಜಿ ಕನಕನ ಕಿಂಡಿದ ಅಡಿಗೆ ಮಾತೆಲ್ಲ ಬರ್ಪೇರು ಇತ್ತೆಲಂಚನೆ ಮಸ್ತ್ ಭಕ್ತಾಭಿಮಾನಿಯಲ್ಲಿ ಬತ್ತ ದೇವರನ ದರ್ಶನ ಪಡೆಯೊಂದಿಲ್ಲ ನಿಕುಲ್ಲಾತೆ ಈ ಒಂಜಿ ಕನಕ ಗೋಪುರನ ಬಲ್ಲೆ
ಕನಕನ ಕಿಂಡಿರ್ದು ನಿಕುಲು ಕೃಷ್ಣ ದೇವರನ ಒಂಜಿ ಆಶೀರ್ವಾದನ ಪಡೆಯೊನ್ಲೆ ಅಂಚನೆ ಮುಲ್ಪಲತ್ತಲೆ ಮರತ ಮಸ್ತ್ ಬಗೆ ಉಂಡು. ನಮ್ಮ ಊದ್ಬತ್ತಿ ಬೇತೆ ಬೇತೆ ನಮ್ಮನೆದು ಊದ್ಬತ್ತಿ ಉಂಡು. ಆಡ್ಬಕ ತುಳಸಿ ಕಟ್ಟೆಡ್ದು ದೀಪ ಆರಂದಿಲಕ್ಕ ದೀಪಿನಂಚಿತ್ತಿನ ಕೆಲವು ಸಾಮಗ್ರಿ, ನಮ್ಮ ಬೆಳ್ಳುಳ್ಳಿ ಶುಂಠಿ ಮತ್ತು ಗುದ್ದು ನಂಚಿತ್ತಿನ ಬಕ ಮರತ ಚಮಚೊಲ್ ಪೂರ ಉಂಡು ಮುಲ್ಪ ತೂವಲಿ ನಿಗಲು ಮರತ ಚಮಚ ನಿಗಲಿಗೆ ಬೋರ್ಡನ್ನು ಭಾರಿ ಶೋಕುಂಡು ಅಂದೆ ಭಾರಿ ಶೋಕುಂಡು. ಬೇತೆ ಬೇತೆ ಟೈಪ್ ಉಂಡು ನಿಗಲಿಗೆ ಒಂದು ತಲೆ ಒಂದು ಭಾರಿ ಶೋಕುಂಡು. ಅಂಚೆನೆ ನಮ್ಮ ಮಣೆ ತುಲೆ ಮಣೆ ಎಲ್ಲಿಯ ಮಣೆಯಲ್ಲ ಉಂಡು, ಮಲ್ಲ ಮಣೆ ಉಂಡು, ಬಕ ಅಗರಬತ್ತಿ ಉಂಡು. ಆಡ್ಬೇಕ ನಮ್ಮ ಒಂಜಿ ತೊಟ್ಟಿಲು ತುಲೆ ಭಾರಿ ಪೊರ್ಲು ಉಂಡದೆ ತೊಟ್ಟಿಲು ಸರ್ ಐಕೇತ್ ಏತ ಐನು ತಾಯಿವನೆ ಚೂರು ತೂವಲೆ ಭಾರಿ ಪೊರ್ಲು ಉಂಡು ತುಲೆ ವಾವ್. ಎರೆಗ್ಲ ಫೋಟೋಶೂಟ್ ಮಾತ ಮಲ್ಪವರಂದಾಂಡ ಒಂದು ತೊಟ್ಟಿಲು ಭಾರಿ ಶೋಕುಂಡು. ನಮ್ಮ ನನ್ನ ಬರ್ಪಿನಂಚಿತ್ತಿನ ಕೃಷ್ಣಾಷ್ಟಮಿಗೆ ಈ ಒಂಜಿ ತೊಟ್ಟಿಲು ಪತಂ ಪೋಲೆ ನಿಗಲು ಫೋಟೋಶೂಟ್ ಪೂರ ಮಲ್ಪೆ ಭಾರಿ ಪೊರ್ಲು ಉಂಡು. ಆಡ್ಬೇಕ ತುಲೆ ಮರೊಟ್ಟೆ ಮಲ್ದಿನ ಪೂರ ಮಸ್ತ್ ಐಟಮ್ ಒಂದು ತುಲೆ ಇಂದ ಮೀನು ಇಂದೆ ಇಂಚ ಇಂಚ ಪಂದು ಉಂಟುಲೆ ಇಂದ ಮೀನುಂದು ಮಸ್ತ್ ಇಂದೆ ಉಂಟುಲೆ ಇನ್ನ ಭಾರಿ ಶೋಕು ಉಂಡು ಮರತ ಐಟಮ್ ಪೂರ ಬೇತೆ ಬೇತೆ ನಮೂನಿ ಪಂತೆ ಪೂರ ಉಂಡು ಮುಲ್ಪ ಕಡೆಗೋಲು ಆಡ್ಬೇಕ ಮರತ ಸೌಟು ಇಂದೆ ನಮಗೇನೆಲ್ಲ ಫ್ರೈ ಮಾತ ಮಲ್ಪೆರುತ್ತನ್ನ ಮರತ ಪೂರ ಮಾತಲ ಉಂಡು. ನಮ್ಮ ರಥ ಬೀದಿ ಐಕ್ಯ ಸ್ಪೆಷಲ್ ಬೇತೆ ಬೇತೆ ನಮೂನಿದ ಐಟಮ್ಸ್ ಪೂರ ನಿಗಲಿಗೆ ಮುಲ್ಪ ತಿಕ್ಕುಡು ವಸ್ತುಲು. ಪೆರಮಣೆ ಎಲ್ಲ ಉಂಡು ನೆಟೆ ಪೆರಮಣೆ ತುಲೆ ಆಡಕ ಬುಟ್ಟಿ ತುಲೆ ತಟ್ಟಿ ಗುಡುಪು ಆಡ್ಬೇಕ ಕತ್ತಿ ಅಂಚನೆ ನಮ್ಮ ಕತ್ತಿಗೆ ತೊನ್ನಗ ಪುರ ತೂದ್ಗೆ ತೊನ್ನಡು ಮುಲ್ಪ ನಿಗಲಿ ಲಾಕ್ಲೆ ಕತ್ತಿ ಪುರ ತಿಕ್ಕುಡು. ಅಂಚನೆ ನಮ್ಮ ಈ ಒಂಜಿ ರಥ ಬೀದಿಡು ಎಡಮ ಪಂಡ ಅಷ್ಟಮಠ ಎಂಚ ಉಂಡ ಅಂಚನೆ ರಡ್ಡು ದೇವಸ್ಥಾನ ಉಂಡು. ಒಂಜಿ ನಮ್ಮ ಅನಂತೇಶ್ವರ ತುಲೆ ಅನಂತೇಶ್ವರ ಮಾತೆರ್ಲ ಅದೇ ಪಿದೈಡ್ದು ಕೆಲವರು ಪಿದೈಡ್ದು ಕೈ ಮುಗಿದು ಪೋಪೇರು, ಕೆಲವರು ಉಲೈಗೆ ಪೋದು ದೇವರ ದರ್ಶನ ಪಡೆಯೊಂದು ಪೋಪೇರು. ಮಸ್ತ್ ಉಲೈ ಪೋಯರಂದಾಂಡ ಮಸ್ತ್ ತಂಪೈನ ಒಂಚಿತ್ತಿನ ಒಂಜಿ ಅನುಭವ ನಿಗಲಿಗೆ ಸಿಕ್ಕುಡು. ಒಂಥರ ತಂಪಾಪುಂಡು ನಿಗಲಿಗೆ ಉಲೈ ಪೋಯರಂಡ ನಿಗಲು ಸೋಮವಾರ ದಂಡಿ ಬಲೆ ಮುಲ್ಪ ಅನಂತೇಶ್ವರಡು ವಿಶೇಷತೆ ಉಪ್ಪುಂಡು. ಸೋಮವಾರ ದಂಡಿ ಬತ್ತದ್ದು ದೇವರನ ಆಶೀರ್ವಾದನ ಪಡೆಯೊಂದು ಪೋಲೆ ಅಂಚನೆ ಮುಲ್ಪಲಂಚನೆ ಎಲ್ಲೆಲ್ಲಿ ಅಂಗಡಿ ಉಂಡು. ದೀಪದ ಎಣ್ಣೆ ತಿಕ್ಕೊಂಡು ನಿಗಲಿಗೆ ಅನಂತೇಶ್ವರಗೂ ಎಣ್ಣೆ ಪಾಡ್ರೆ ಪುಣತೆ ಐಕೆ ದೀಪದ ಎಣ್ಣೆ ಐಟೆ ದೇವಸ್ಥಾನದ ಎದುರುಡೆ ತಿಕ್ಕೊಂಡು ಅಡ್ಬೇಕ ಮುಲ್ಪತುಲೆ ನಮ್ಮ ದೃಷ್ಟಿದ ದಾರೋಲು ಪೂರ ತಿಕ್ಕೊಂಡು ನಿಗಲಿಗೆ ದೃಷ್ಟಿದ ಸಮಸ್ಯೆ ಇತ್ತಂಡ ನಿಗಲ್ ದಾರ ಮಾತ ಕಟ್ಟೋಲಿ ಮುಲ್ಪ ಬತ್ತು ಪಸೋಂಪೋಲಿ ತುಲೆ ಒಂದು ಪುರ ದೃಷ್ಟಿದಾತೆ ದೃಷ್ಟಿದವು ಮುಂದೆ ದೃಷ್ಟಿಗೆ ಕಪ್ಪತೆ ಕಪ್ಪು ದಾರ ಮಾತ್ರ ದೃಷ್ಟಿಗೆ ಕಟ್ಟುವರಿಗೆ ಅದೇ ಅಂಚ ಕಾಜಿ ದಿವೆರಂಡು ಕಾಜಿಲ ಪುರ ಮೂಲ ತಿಕ್ಕೊಂಡು ಕುಪ್ಪಿದ ಕಾಜಿ ನಮಸ್ತೆ ನಮ್ಮ ಶ್ರೀಕೃಷ್ಣ ಮಠ ಐತೆ ಫೈನಲಿ ಶ್ರೀಕೃಷ್ಣ ಮಠ ತೆದುರು ಬತ್ತ ಮಸ್ತ್ ಖುಷಿ ಆಪುಂಡು. ಜನ ಏಪಲ್ ಉಪ್ಪುವೆರು ನಿಗಲಿಗೆ ಮುಲ್ಪ ತೂವೆರೆ ಸಿಕ್ಕುವೆರು. ಟೂರಿಸ್ಟ್ ಆವಡ್ ನಮ್ಮ ಊರ್ದಾಗುಲ ಆವಡ್ ಯಾನ್ ಅದಕ್ಕೆ ಫ್ಲಾಟ್ ಉಡುಪನಾಗ ಒಂಜಿ 2 ದಿನಕ್ಕೆ ಹೊರಾಂಡಲ್ಲ ರಥ ಬೀದಿ ಬೈಯದ ಪೊರ್ತುಗೆ ಒಂಜಿ 7 ಗಂಟೆ ಅವನಾಗ ರಥ ಬೀದಿಗೆ ಒಂಜಿ ಸುತ್ತು ಪಾರ್ದು ಪೋಂದಿತ್ತೆ ಮಸ್ತ್ ಖುಷಿ ಆಪುಂಡು. ತುಲೆ ನಮ್ಮ ಕೃಷ್ಣ ಮಠದ ಎದುರುಡು ಎಲ್ಲಿ ಅಂಗಡಿ ಉಂಡು ಮುಲ್ಪಲಂಚನೆ ಎಲ್ಲೆಲ್ಲಿ ಸ್ಟ್ಯಾಚ್ಯೂ ಪೂರ ಉಂಡು. ತುಲೆ ನಮ್ಮ ಈಶ್ವರ ದೇವರನ ದುಪ್ಪಡು ಬುದ್ಧ ಅಡಕ ಕೃಷ್ಣ ದೇವರನ ಬೇತೆ ಬೇತೆ ನಮ್ಮನಿದ ಒಂಜಿ ಸ್ಟ್ಯಾಚ್ಯೂಲ ಉಂಡು ಮುಲ್ಪ ಅಡ್ಬೇಕ ಮುಲ್ಪ ತೊಲೆ ನಿಗಲಿಗೆ ಆರ್ನಮೆಂಟ್ಸ್ ಪೂರ ಉಂಡು. ಕೆಬೀತ ಆವಡ್ ಕಾಜಿ ಆವಡ್ ಕೆಕ್ಕಿಲಿಗೆ ಪಾಡ್ನಂಚಿತ್ತಿನ ಸರ ತಿಕ್ಕೊಂಡು ಒಂದು ಪೂರ ಖುಷಿ ಆಪುಂಡು ತೂವೆರೆಗೆ ನಮ್ಮ ರಥ ಬೀದಿ ಸುತ್ತೆರೆಗೆ ಸುತ್ತೆರೆಗೆ ಅಂದೆ ನಿಗಲೊಂದಿನ ಬಲೆ ಒಂಜೇ ಲಕ್ಕದ ಅಂಗಡಿ ಹೆಲ್ದಿ ಕಾಂಪಿಟೇಷನ್ ಅಂದು ಪನ್ಪತೆ ಅಂಚ ನಮ್ಮ ರಥ ಬೀದಿ ತಲೆ ಕೀಚೇನು ಬಕ ನಮ್ಮ ಹಪ್ಪಳ ಶೆಂಡಿಗೆ ಬೊಕ ಕೆಲವು ಪುರ ನೋವಿನ ಎಣ್ಣೆ ಅವು ಮಾತ ತಿಕ್ಕೊಂಡು ಕಾಣಿಯೂರು ಮಠ ತುಲೆ ನಮ್ಮ ಕಾಣಿಯೂರು ಮಠ ಅಷ್ಟ ಮಠ ಒಂಜಾಯಿನಂಚಿತ್ತಿನವು ಕಾಣಿಯೂರು ಮಠ ಮುಲ್ಪ ಯಾನೊಂಜಿ ವಿಡಿಯೋ ಮಲ್ತಿತ್ತೆ ಆಣಿ ನಮ್ಮ ನವರಾತ್ರಿದಾಗ ಒಂಜಿ ಸೀರೆದ ಒಂಜಿ ಕಾಂಪಿಟೇಷನ್ ಉಂಡು ಪಂಡದ ಯಾನು ಮೂಲೆ ಮಲ್ದಿನ ವಿಡಿಯೋ ಕಾಣಿಯೂರು ಮಠದ ಎದುರುಡೆ
ಖುಷಿ ಆಪುಂಡು ಉಂದೆತ ಒಂಜಿ ಚಿತ್ರಾನ್ನ ತೂವೆರೆಗ್ ಬಾರಿ ಪೊರ್ಲುಂಡು ಫೋಟೋ ಮಸ್ತ್ ಜನ ಬತ್ತ ಅಲ್ಪ ಫೋಟೋ ಪೂರ ಗೆತ್ತು ಪೋಪೆರು. ನಮ್ಮ ಯಾನ್ ಪಂಡೆ ಕೃಷ್ಣ ಮಠದ ರಥ ಬೀದಿಡ್ ರಡ್ಡು ದೇವಸ್ಥಾನ ತಿಕ್ಕೊಂಡಂದು ಒಂಜಿ ಅನಂತೇಶ್ವರ ನಾನೊಂಜಿ ಚಂದ್ರಮೌಳೀಶ್ವರ ದೇವಸ್ಥಾನ ತುಲೆ ನಮ್ಮ ಮುಲ್ಪಡ್ದೆ ದೇವರಿಗೊಂಜಿ ದೇವರನೊಂಜಿ ಆಶೀರ್ವಾದನ ಪಡೆಯೋಂಗ ತುಲೆ ಚಂದ್ರಮೌಳೀಶ್ವರ ದೇವಸ್ಥಾನ ಪೂತ ಅಂಗಡಿ ಸುಮಾರು ಉಂಡು ಅವೇ ಅನ್ ಪಂಡತೆ ಹೆಲ್ದಿ ಕಾಂಪಿಟೇಷನ್ ಮುಲ್ಪ ಆಡುವಾಗ ಮುಲ್ಪ ತುಲೆ ಮರತಪುರ ಐಟಮ್ ಹಪ್ಪಳ ಸಂಡಿಗೆ ಓಲ್ ತೂಂಡಲ ನಿಗಲಿ ತಿಕ್ಕೊಂಡು ರಥ ಬೀದಿ ಸುತ್ತ ನಗಲ ನಿಗಲಿಗೆ ಒಂಜೇ ಥರದ ಕೆಲವು ಅಂಗಡಿಲಿ ತೂವೇರೆ ಸಿಕ್ಕೊಂಡು ತುಲೆ ನಮ್ಮ ಪುತ್ತಿಗೆ ಮಠ ಅಷ್ಟಮಠ ಒಂಜಿ ಐನಂಚಿತ್ತಿನ ಪುತ್ತಿಗೆ ಮಠ ಸೋದೆ ಮಠ ಅಲ್ಪ ಅಲ್ಪ ತೋಲಿ ರಥ ಬೀದಿಡು ಉಪ್ಪುನಂಚಿತ್ತಿನ ನನೊಂಜಿ ಮಠ ಅವೇ ಸೋದೆ ಮಠ ಆಡ್ಬೇಕು ಅಲ್ಪ ತೋಲಿ ಬ್ಯಾಗ್ದ ಅಂಗಡಿ ಪೋಯ್ ಬ್ಯಾಗ್ದ ಅಂಗಡಿ ಒಂದು ಬಾರಿ ಪೊರ್ಲುದ ಒಂಜಿ ಬ್ಯಾಗ್ದ ಅಂಗಡಿ ಮತ್ತು ಮುಲ್ಪ ಒಂಜಿ ಬೇರೆ ಮಲ್ಪೊಡೆ ಶೋಕುಂಡು ಮೊಬೈಲ್ ಮತ್ತು ದಿವೇರೆ ಹಾಪುಂಡು ಏತ ಅಂಕಲ್ 150 ಪೂರ ಅಮ್ಮಗೊಂಜಿಗೆ ತೊಂಗ ಅಮ್ಮಗಿಂಚಿನ ಪರ್ಸ್ ಇಷ್ಟ इसमें दूसरा कलर है एक ये कलर नहीं है दूसरा कितने का है 150 पूरा मतलब कुछ भी ले लो 150 हाँ बड़ा थोड़ा बड़ा 200 हाँ हाँ एक दे दो हाँ आपके पास गूगल पे है ना हाँ उंडुदली जूट मटीरियल ಅಂತ ಪನ್ಪೆ ಒಂದು ಜಾಪಾಗ ಡ್ರೆಸ್ ಇತ್ತುಂಡು अच्छा है ना जूट का बेल्ट भी अच्छा है हाँ इसमें कलर यही अच्छा लग रहा है मेरे को इसको कितना 150 ಓಕೆ ಒಂದೊಂಜಿ ಗೆತೊಂಡಾನು ಟೋಟಲ್ ಎನ್ನ ಒಂದು ಬಿಲ್ 300 ಆಂಡ್ ಥೋड़ा कम है फिक्स प्राइस है थोड़ा कम करो ಓಕೆ ಒಂದು ರಡ್ಡು ಗೆತೊಂಡಾನು ಎಸ್ ಫೈನಲಿ ಒಂಜಿಗೆ ತೊಂಡೆ ಥ್ಯಾಂಕ್ ಯು ನಿಕುಲ್ಲ ಬಲೆ ನಮ್ಮ ಒಂದು ಪುತ್ತಿಗೆ ಮಠ ಉಂಡತೆ ಆಯ್ತಾ ಎದುಡಿ ಆಪ್ ಇದರಿ ರೇತೋನಾ ಹಾಂ ಪುತ್ತಿಗೆ ಮಠದ ಎದುರುಡುಂಡು ಬ್ಯಾಗ್ದ ಶಾಪ್ ಬಲೆ ಎಂಕೊಂದು ಖುಷಿ ಆಂಡ್ ಪರ್ಪಲ್ ಕಲರ್ ಆಡ್ಬೇಕು ಒಂಜಿ ಜೂಟ್ ಮೆಟೀರಿಯಲ್ ನಮ್ಮ ಮಿತ್ರ ಸಮಾಜ ಹೋಟೆಲ್ ಯಾನ್ ದುಂಬುಗು ಎಂಕುಲು ಉಡುಪಿ ಬತ್ತಡ ಮಿತ್ರ ಸಮಾಜ ಹೋಟೆಲ್ಗೆ ಪೋಂದೆಜ್ಜಿ ತಲೆ ನಮ್ಮ ಮಿತ್ರ ಸಮಾಜ ಹೋಟೆಲ್ ಒಂದು ಗಡ್ಬಡಾವಡು ಆಡ್ಬಕ್ಕ ನಮಕ್ ಬೆಚ್ಚ ಗೋಳಿ ಬಜೆ ಮತ್ತು ಒಂದು ಹೋಟೆಲ್ ಇದೆ ಸಿಕ್ಕುಡು ಇನ್ನಿಕ್ಕಲ್ಲ ನಮ್ಮ ಪೋಯಡ ಜನ ಸಂದಣಿ ತೂವೆರೆ ತಿಕ್ಕೊಂಡು ಒಂದೇ ತೋಲ ಇಡು ಭಾರಿ ಎಡ್ಡೆ ಫುಡ್ ಪ್ರಿಪೇರ್ ಮಲ್ಪೇರು ಮಸ್ತ್ ಖುಷಿ ಆಪುಂಡು ಇಡೆಗೆ ಪೋರೆಗು ಎಲ್ಲಿ ಅದ ಪೂರ ಒಂಜಿ ನೆನಪು ಕೂಡ ಬರೋದುಂಡು ಎಂಕ್ ಆಡ್ಬಕ್ಕ ನೋವೆಲ್ಟಿ ಜ್ಯುವೆಲ್ರಿ ಒಂದು ಲಂಚನೆ ರಥ ಬೀದಿಡೆ ಉಂಡು ಅಲ್ಪ ಒಂಜಿ ಅಂಗಡಿ ಪೋಯಿ ಅವು ಗುಂಡು ನಾಯಕ ಅಂಗಡಿ ಅಲ್ಪ ಯಾನು ಸುಮಾರು ಐಟಮ್ಗೆ ತಂದಿತ್ತೆ ಕೆ ರಾಮಕೃಷ್ಣ ಗುಂಡು ನಾಯಕ್ ಜನರಲ್ ಮರ್ಚೆಂಟ್ಸ್ಗೆ ಮುಲ್ಪನೆ ಯಾನು ದೂರಡೆ ತೋಚ್ಪಾವೆ ನಿಗಲಿಗೆ ಪೆರಮಣೆ ಉಂಡು ತುಲೆ ಆಡ್ಬೇಕ ಮಲ್ಲ ಕಂಟೈನರ್ ಅದೇ ಕಂಟೈನರ್ಸ್ ಉಂಡು ಪಜ್ಜೆ ಮಲ್ಲ ಪಜ್ಜೆ ಬೋಡ್ಡ ನಿಗುಲು ಇಡೆ ಬಲೆ ನಿಗಲೆ ತಿಕ್ಕೊಂಡು ಪಜ್ಜೆ ಮಾತ ಕ್ಯಾನ್ ಆಡ್ಬೇಕ ಕುರುವೆ ಐತೆ ಅನ್ಪಿನೈಕ್ ಒಬ್ಬರು ಇತ್ತೆ ಪಂಡ್ರೆಗೆ ನಮ್ಮ ಮಾಡಿ ಉಪಯೋಗ ಮಲ್ಪುಜತೆ ಒಬ್ಬರ ಪದ ಅಂಚದು ಪನ್ನಗೆ ಏನಾನು ಒಂಜಿ ಸರಿಯ ತಪ್ಪ ಪನ್ನ ಎಂಕೆ ಡೌಟ್ ಬರ್ಪುಡು ಸೊ ಕುರುವೆ ಉಂಡು ಆಡ್ಬಕ್ಕ ಬೇತೆ ನಮ್ಮನಿದ ಪೂರ ಐಟಮ್ ಉಂಡು ಕಿನ್ಯ ಭರಣಿ ನಿಗಲಿ ಉಪ್ಪು ಮಾತ ಪಾರ್ದೀಪಿನ ಅಡಿಕೆ ಎಲ್ಲೆಲ್ಲಿಯ ಭರಣಿ ಉಂಡು ತುಲೆ ಐಟೆ ಇವಾಗ ಪ್ಲಾಸ್ಟಿಕ್ ಐಟಮ್ಸ್ ಉಂಡು ಆಡ್ಬಕ್ಕ ಮೈಸೂಡಿ ಮಾತಲ ತಿಕ್ಕೊಂಡು ನಿಗಲಿಗೆ ಆಡ್ಬಕ್ಕ ಅಲ್ಪ ಲಂಚನೆ ಅವ ಅಂಗಡಿ ಸ್ವಲ್ಪ ಪುದರಿಜ್ಜಿ ಮಾತ್ರ ಅಂಗಡಿಗೆ ಆಂಡಲ ಮಾತ ಐಟಮ್ಲ ಉಂಡು ತುಲೆ ಚಟ್ಟಿ ಉಂಡು ಪೂತ ಚಟ್ಟಿ ಬಕೆಟ್ಸ್ ಊರ ಉಂಡು ಇಲ್ಲಗ ಒಂದು ಕಾರ್ಪೆಟ್ ಪೂರ ನಿಗಲಿಗೆ ಬೋರ್ಡನ್ನ ಆಂಡ ಪಿದೈಗೆ ಪಾಡ್ರೆಗು ಆಡ್ಬಕ್ಕ ವಾಶ್ರೂಮ್ ದಲ್ಪ ಪೂರ ಪಾಡ್ರೆಗು ಮ್ಯಾಟ್ ಅವು ಪೂರ ನಿಗಲಿಗೆ ಒಂದು ಅಂಗಡಿ ಇರ್ತಿಕೊಂಡು ಯಾನು ಇಡೆಗ್ಲ ಬೈದೆ ಅಪ್ಪಗ ಗೆತೊಂಡ್ರೆಗು ಏನ ಇಲ್ಲೋಕೆ ಲೈನ್ ಅಪ್ಪಗೆ ಏನು ಇಡೆ ಮತ್ತು ಬೈದೆ ಅವು ನಮ್ಮ ಮೆಜರ್ಮೆಂಟ್ ಮಲ್ತು ಪಸಂ ಪೋಡು ಪಿದೈಗೆ ಪಾಡ್ನ ಹಂಚಿತೀನಿ ಕಾರ್ಪೆಟ್ ಆ ಮೆಜರ್ಮೆಂಟ್ ಪಂಡಾರ ನಿಗಲಿ ಕಟ್ಟಿಂಗ್ ಮಲ್ತು ಕೊರ್ಪೇರು ಮುಲ್ಪ ಆಡ್ಬಕ್ಕ ಮುಲ್ಪ ಒಂಜಿ ಕವಿತಾ ಕ್ಲೋತ್ಸ್ ಆ್ಯಂಡ್ ಟೆಕ್ಸ್ಟೈಲ್ಸ್ ಅಂಗಡಿ ಉಂಡು ತುಲೆ ನಿಗಲಿಗೆ ಸೀರೆ ಮತ್ತು ಗೆತೊನೊಲಿ ಅಲ್ಪ ಆಡ್ಬೇಕ ಕೋಲ್ ಕಾರ್ಸ್ ಮೆಟಲ್ ವೇರ್ ದಾದಳೆಲ್ಲ ಮೆಟಲ್ ಐಟಮ್ ಬೋಡ ನಿಗಲಿ ಇಡೆ ಬಲೆ ಆಡಕ ಬಂಗಾರ ಜ್ಯುವೆಲ್ಲರ್ಸ್
ನಮ್ಮ ಅದಮಾರು ಮಠ ತೊಲೆ ಅದಮಾರು ಮಠ ಒಂದು ಬರ್ಪಿನ ಅಲ್ಪನೇ ಉಂಡು ನಮ್ಮ ಎಂಕುಲು ಬತ್ತತೊಲೆ ವುಡ್ಲ್ಯಾಂಡ್ಸ್ಗೆ ಅದು ಬರ್ತದೆ ಅಲ್ಪನೇ ಅದಮಾರು ಮಠ ಉಂಡು ಆಡಬೇಕ ಪೇಜಾವರ ಮಠ ಉಂಡು ಒಟ್ಟಿಗೆ ಎಡಮ್ಮ ಮಠ ಉಂಡು ಎರೆಗೆ ಪೂರ ಉಡುಪಿಡು ರಥಬೀದಿ ಉಡುಪು ನಂಚಿತ್ತಿನ ಅಷ್ಟ ಮಠದ ಪುದರ್ ಗೊತ್ತುಂಡು ನಿಗಲು ಕಮೆಂಟ್ ಬರಲೆ ತೂಕ ಏರ್ ಪೂರ ಕಮೆಂಟ್ ಈ ವಿಡಿಯೋನು ಪೂರ್ತಿಯಾದ ತೂಪೇರು ತೂಕ ಕಮೆಂಟ್ ಮಲ್ಪಲೆ ನಿಗಲು ಅಷ್ಟ ಮಠದ ಪುದರ್ಲ ಮುಲ್ಪತ್ತಲೆ ಕರ್ಟೆನ್ಸ್ ಪುರ ಉಂಡು ಲೈಕ್ ದ ಕಮ್ಮಿ ಪ್ರೈಸ್ಗೆ ತಿಕ್ಕೊಂಡು ಡೈಲಿ ವೇರ್ ಡ್ರೆಸ್ ನಿಗಲೆಗೆ ಬೋಡಿತ್ತಂಡ ಇಡೆ ಬರೋಲಿ ಚೀಪ್ ಆ್ಯಂಡ್ ಬೆಸ್ಟ್ಗೆ ನಿಗಲೆ ತಿಕ್ಕೊಂಡು ನೆಟೆ ಕರ್ಟೆನ್ಸ್ ಲಂಚನೆ ಎಡ್ಡೋಡು ಎಕಡೆ ಯಾನು ಸುರೂಕು ಅಂಗಡಿ ಪೋಯ ಸದಾಶಿವ ಸರ್ನ ಅಂಗಡಿಗೆ ಅಲ್ಪ ಪೋದು ಗೆತೊಂಡ್ರೆಗೆ ಮರತೆ ಪೋಡು ಯಾನ್ಲಾರ್ಲ ಪಾತೆರ್ನ ಇಟ್ಟು ಬ್ಯುಸಿ ಆಯ ಅಂಚದು ಹೆಂಗೆ ಅಲ್ಪ ಗೆತೊಂಡ್ರೆ ಮರತು ಪೋಡು ಯಾನೊಂಜಿ ಕರ್ಬದ ಬಣಲೆ ತುಯ್ಯ ಆಡ್ಬೇಕ ಅಪ್ಪದ ಕಾವಲಿ ತುಯ್ಯ ಹಿಂಗೆ ಗೆತೊಂಡ್ರೆ ಮದ್ದತಿ ಸರ್ ಆಂಡ್ ನಮ್ಮ ರಥ ಬೀದಿ ಸುತ್ತಿಯ ಇತ್ತೆ ಅಲ್ಪ ಪೋದು ಲಾಸ್ಟ್ಗೆ ಶಾಪಿಂಗ್ ಮಲ್ತದು ಬೊಕ್ಕ ನಮ್ಮ ಪೋಯಿ ಮುಲ್ಪತುಲೆ ಏಪಲ ಭಜನೆ ಅವೊಂದು ಎಪ್ಪುಡು ಭಜನೆ ನಮಕ್ ಮಸ್ತ್ ಕೈತಲ್ಲ ಈಗಲೇ ಗೊತ್ತುಪ್ಪು ನಮ್ಮ ಭಜನಾ ಮಂಡಳಿಲ ಉಂಡು ಒಂಜಿ ಪೋಯಿ ಅಂಕಲ್ ನಡಿ ಕೂಡ ಪೋಯಿ ಎಕ್ಕಡೆ ಸೀದಾ ಪೋಯಿನಿ ಅಂಕಲ್ ಪಾತೆರೊಂದು ಅವ್ರಡ್ಡು ಕೊರ್ಲೆ ಅವೇ ಒಂಜಿ ಬಣಲೆ ಕರ್ಬದ ಒಂಜಿ ಅಪ್ಪದ ಕಾವಲಿ ಎಡ್ಡೆ ಅದೇ ಹಾಂ ಅವೇ ವಾಯ್ಸ್ ಇಡೆ ಪೂರಾಗಿಲ್ಲ ಬತ್ತುವೇರೆ ನಾನು ತುಡರ್ದ ಬಲ್ಪತ ಅನ್ಪೇರು ಭಜನೆ ಮನ್ಪೇನು ಭಜನೆ ಮಂಡಳಿ ಉಂಡು ಎಂಕಲ್ಲ ಅತ್ತು ಮಲ್ಲ ಕೊರ್ಲಿ ಮಲ್ಲ ಜಿಪೆ ಇತ್ತೆ ಎಕ್ಕಡೆ ಏನು ಹಪ್ಪಳದ ಪೂರ ಮುಲ್ಪ ತೋಚ್ಪಾಯ ಎಂಕ್ ಪಂಡ ಅಂಚಿ ಪೋದು ಬರಗಿತ್ತು ತೈಕ್ ಬೋಡದೇನು ಮುಲ್ಪ ದಾಲಗೆ ತೊಂಜಿ ಇತ್ತೆ ಅಂತಲೇ ಖಾರ ಹಪ್ಪಳ ಬೋಡಿ ಎಂಕಲ್ ಖಾರ ಹಪ್ಪಳ ತಿನ್ಪಿನಿ ಉರ್ದುದ ಹಪ್ಪಳ ಹಿಡ್ದಲ್ಲ ಖಾರ ಹಪ್ಪಳ ತಿನ್ಪಿನಿ ಚದೊಂಜಿ ಪ್ಯಾಕೆಟ್ ಖಾರ ಹಪ್ಪಳಗೆ ತೊಂಡೆ ಒಂದು ಪೂರ ಹೋಮ್ ಪ್ರಾಡಕ್ಟ್ ಅತ್ತೆ ಪಂಡ ಒಲ್ಪ ಅದ ಮಲ್ಪುನ್ ಪಂಡ ಈರ್ ಪರ್ಚೇಸ್ ಮಲ್ಪುರು ಲೋಕಲ್ಸ್ನಾಗೆಲ್ಲ ಪರ್ಚೇಸ್ ಮಲ್ಪೇರು ಆಡ್ಬೇಕು ಅವು ಎಡ್ಡು ಪುಡಿ ಹಲಸಿನ ಹಪ್ಪಳ ಒಂದೇ ಐಟ್ಲ ಚೂರುಂಡೆ ಒಂತೆದ ಉಂಡೆ ಜಸ್ಟ್ ಟೇಸ್ಟ್ ವೆರಿಗ್ ಅವು ಡೀಪ್ ಫ್ರೈ ಅದೇ ಅವು ಏತ್ ಸಮಯ ದೀವಲೆ ನಮಕ್ ಒಂದೇ ಅಂಚಣ್ಣ ಉಪ್ಪಾಡು ಒಂಜಿ ಅವೇ ಹಲಸಿನ ಹಪ್ಪಳ ಬೊಕ್ಕ ಅವು ಮೆಣಸತೆ ಅವು ಏ ಸಮಯ ದೀವಲಿ ಅವಲ್ಲ 6 ಮಂತ್ ದಾಲ ಪುಚಿ ವೆಜ್ ದಾಲ ಇತ್ತಂದ ಮಲ್ತ ತಿನ್ನೋಲಿ ಅದೇ ಒಂದೊಂಜಿ ಪಾಡು ಆಡು ಬೊಕ್ಕ ಒಂದು ಪೂರ ನಮ್ಮ ಬರ್ಸದ ಮರಿಯಾಲದ ಪೂರ ಐಟಮ್ಸ್ ಹಾಂ ಒಂದೊಂಜಿಗೆ ತೊಂಗ ಗುಜ್ಜೆದ ಸೌಂಟೆ ಚಿಪ್ಸ್ ಬರ್ಚಿ ಸೀಪೆ ಒಂಚೂರು ಪಿರ ನಮ್ಮ ಆಡಿಗೆ ಉಪ್ಪಾಡಿ ಎಂಕ ಅವು ಒಂದುಂಡೆ ಗಟ್ಟಿ ಪೊಡಿ ಎಂಕ್ ಅವು ಅವೇನು ಐಕ್ ಮಲ್ದಿನಿ ಹಾಂ ಒಂದು ಅಪ್ಪೆ ಮಿಡಿ ಬಂದ್ರೆ ಕಿನ್ಯ ಹಾಂ ಅವೇ ಸೇಮ್ ಮತ್ತೆ ತುಲಿ ಅಪ್ಪೆ ಮಿಡಿಗೆ ಯಾನ್ ಪುದರ್ಕೆಂದು ಮಲ್ಲ ನೆನೆಯೆ ಅಪ್ಪೆ ಮಿಡಿ ಕಿನ್ಯ ಬೊಕೊಂಜಿ ಮಲ್ಲ ಮಿಡಿಗೆ ಮಿಡಿ ಉಪ್ಪಾಡು ಒಂದು ಅಪ್ಪೆ ಮಿಡಿಗೆ ಓಕೆ ಒಂದೊಂಜಿ ಉಪ್ಪಾಡು ಯಾವ ಒಂದು ಈತ ಬಗೆಗೆ ತಂದೆ ಒಂಜಿ ಕವರ್ ಪಾಡುವರೆ ಮೊಬೈಲ್ ಹಾಂ ಹಿಂಗೆ ಕೊರ್ಲೆ ಆ್ಯಕ್ಚುಲಿ ಒಂದು ಹಿಂಗೆ ಒಯ್ಟು ಮಲ್ಪುನು ಅದೇ ಅವು ಎಂಚ ಅಲ್ಪುನು ಹಿಂಗೆ ಸಾಂಬಾರು ರಸಮ್ ಅತತ್ತು ಒಂದು ಉಪಯೋಗ ಮಲ್ಪೇರೆ ಸಾಂಬಾರ್ಗ ರಸಮಗೆ ಅಣ್ಣ ಮಲ್ಪುನ ಎಂಚ ಗೊತ್ತುಂಡೆ ಆಯ್ತು ಏನಪ್ಪು ನಂದು ಆದ್ರೆ ಆಯ್ತಾ ಕಮ್ಮೆನ ಒಂಜಿ ಏನೋ ಒಂಜಿ ನಮಕ್ ತರಕಾರಿ ಎದಾಲ ಮಲ್ತೊಂದಿತ್ತಾಡ ಐಕ್ ಪಾಡು ಬೇರೆ ಅಪ್ಪ ನಮ್ಮ ಗ್ಯಾಸ್ಟ್ರಿಕ್ ಆಪುಜಿ ಪನ್ಪ ಅದೇ ಒಂದು ಉಪ್ಪಾಡು ಒಂದೊಂಜಿ ಕೊರ್ಲೆ ಎಕ್ಕಡೆ ಅಂಚನೆ ಸೀದಾ ಪೋಯಾನು ವೀಡಿಯೋ ಮಲ್ತೊಂದು ಆರು ಇತ್ತೇರು ಎಕ್ಕಡೆ ಅಜ್ಜೇರು ಇತ್ತೇರು ಪುನರ್ಪುಳಿ ಕೊರ್ಲೆ ಏತೈಕ್ ಜಾಸ್ತಿ ಐತೆ ಅವು ಎಂಚ ಅನ್ಪುನು ಹಾಂ ಅದೇ ಒಯ್ಕೆ ಎಡ್ಡೆವು ಹಾಂ ಪಿತ್ತಗು ಚಕ್ಕರ್ ಬರ್ಪಿನೇಕ್ ಮೇಯ್ಕಿರ್ಮುನೇಕ್ ಪೂರ ಪುನರ್ಪುಳಿ ಎಡ್ಡೆಗೆ ಅಂಚ ತೂಕ ಪುನರ್ಪುಳಿ ಕಾಂಡಲಕ್ಕದ ಪರ್ಣ ಎಡ್ಡೆ ಅನ್ಪೇರು ಅಂಚದ್ದು ಗೆತ್ತೊಂಗ ಪುನರ್ಪುಳಿ ಕೊರ್ಲೆ ಸಕ್ಕರೆ ಪಾಡಂದೆ ಬೆಲ್ಲ ಪಾಡ್ದು ಪರೋಡ್ಗೆ ಅತ್ತೆ ಎಂಕ್ ಕಾಲೆಯವು ಎಂಕ್ ಇಷ್ಟ ಹಣ ಕೂಡ ಬರ್ಪೆ
ಕಂಟಿನ್ಯೂ ಬರ್ತೆ ಅಂದೆ ಅವಳ ಕೊರ್ಲಿ ಊರದ ಪುಳಿಲಗೆ ತೊಂಬೆ ತುಕ ಬೊರ್ಚಿ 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 ಅತ್ತೆ ಪೂರ ತೂಯ ಎಕ್ಕಡೆ ಅಂಕಲ್ ಪೂರ ಮೂಲ್ ತೂದು ಮೂಲ್ ಪೂರ ಎಕ್ಸ್ಪ್ಲೋರ್ ಮಲ್ತದ ಹಂಚಿಪೋಯಿನ್ ಇರ್ ನಾವು ಪಾತೇರಂಡತಿ ಖುಷಿ ಅಂಡ್ ಏತು ಒಟ್ಟಿಗೂ 500 ಅತ್ತೆ ಥ್ಯಾಂಕ್ ಯು ಬರ್ಪಾ ಓಕೆ ಓಕೆ ಅರ್ನೊಂಜಿ ಪಾತ್ರೆ ಉಂಡದು ಅವು ಖುಷಿ ಆಂಡಿ ನಾನೊಂದು ಐಕ್ ಬೋರ್ಡರ್ಗೆ ತೊನ್ನಿ ಏನು ಪುನರ್ಪುಳಿಲೆಗೆ ತೊಂಡೆ ಅಂಚೆನಿ ಊರ್ದ ಪುಳಿಗೆ ತೊಂಡೆ ಆರು ಕುಡ ಬಲೆ ಅಂಡರು ಮಸ್ತ್ ಖುಷಿ ಆಂಡು ಒಂಜಿ ಅಂಗಡಿದಾಗಲು ಪನಿಬೇಕು ಅಂಚೆನಿ ಕೆಲವರು ಮಸ್ತ್ ಬಿಸಿ ಉಪ್ಪೇರು ಅಂಚದಾಗಲು ಮಸ್ತ್ ರ್ಯಾಶ್ ಅದು ಪಾತೇರು ಆಂಡ ಮೇರ ಅಂಚತ್ತು ಅಂಚಿಂಚಿರು ಬೇರೆ ಆವೊಂದೇ ಉಂಡು ಆಂಡಲ ಒಂಜಿ ಎಡ್ಡೆ ಒಂಜಿ ಮೋಣೆಡು ತೆಲಿಕೆದಿ ಒಂದು ಪೊರ್ಲುಡೆ ಪಾತೇರಿ ಮಸ್ತ್ ಖುಷಿ ಆಂಡು ಇತ್ತೆ ಪೋಯಿನಮ್ಮ ಇತ್ತೆ ತುಲೆ ನಿಗಲು ಎನ್ನುದು ಪಾರು ಮೇರೆಂಚ ಪಟಪಟ ಶಾಪಿಂಗ್ ಮಲ್ತೇನೆ ನಾನು ಒಡೆ ಪೋಯ್ಡಲಂಚೆನೆ ಅವ್ರು ಬೇಗ ಏನು ಶಾಪಿಂಗ್ ಪೂರ ಹೆಚ್ಚ ಸಮಯಗೆ ತೊಂಬುಜಿ ನಾನು ಕುಂಟುದ ಅಂಗಡಿ ಪೋಯ್ಡಲಂಚೆನೆ ರಪರಪ ಆಪುಂಡು ಎನ್ನ ಬೇಲೆ ಇತ್ತೆ ನಾನು ಈತ್ ಬಗ್ಗೆ ಶಾಪಿಂಗ್ ಮಲ್ತೆ ಒಂದು ಪೂರ ಎಂಕ್ ಉಪಯೋಗ ವಾಪಿನಂಚಿತ್ತಿನ ವಸ್ತುಲು ಅಂಚದು ಯಾನು ರಪ್ಪ ಯಾನು ಏನನ್ನು ಎನ್ನದು ಬತ್ತಿತ್ತೆ ಅವು ಎಂಕ್ ತಿಕ್ಕಡು ರಪ್ಪಗೆ ತೊಂಡೆ ನಿಕುಲ್ ಅಂಚೆನೆ ಈತ ಉಡುಪಿಡು ನಮ್ಮ ಗೀತಾಂಜಲಿ ಸಿಲ್ಕ್ಸ್ ಅದು ಪಡು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಅದು ಪಡು ದುರ್ಗಾ ಇಂಟರ್ನ್ಯಾಷನಲ್ ಅದು ಪಡು ಐತೆ ಪೂರ ನಿಗಲಿಗೆ ಮಾನ್ಸೂನಿಗೂ ರಿಡಕ್ಷನ್ ಸೇಲ್ ನಡತೊಂದುಂಡು ಅಡಿಗೆ ನಿಗಲು ಬತ್ತರಡ ನಮ್ಮ ಉಡುಪಿದ ರಥ ಬೀದಿಗೆ ಬತ್ತದ ಒಂಜಿ ವಿಸಿಟ್ ಕೊಡ್ದು ಪೋಲೆ ಅಂಚೆನೆ ರಥ ಬೀದಿ ಉಡುಪು ಅಂಚಿತ್ತೇನೆ ಸಣ್ಣ ಪುಟ್ಟ ವ್ಯಾಪಾರಿಲ ಮಾತ ಐಟಮ್ಸ್ ನಿಕ್ಲಿ ಗೆತ್ತೊನ್ಲೆ ಅಂತ ಬನ್ನೋದು ಇನ್ನಿತ್ತೆ ಈ ಒಂಜಿ ವಿಡಿಯೋ ನಾನು ಇಡೆಗೆ ಹೆಣ್ಣು ಅಂತಂದ್ರೆ ನನ್ನ ಒಂಜಾತೆ ದೆಡ್ಡೆ ವೀಡಿಯೋಸ್ ತೊಟ್ಟಿಗೂ ಯಾನ್ ನಿಕ್ಲೆನ ದುಮ್ಮತ್ತ ಬರ್ಪೆ ಅಂಚೆನೆ ನಿಕಲಿಗೆ ಓಡಲ್ಲ ಏನು ವೀಡಿಯೋ ಮಲ್ಪೊಡು ನಾಡ ನಿಖಲ್ ಕಮೆಂಟ್ ಮೆನ್ಷನ್ ಮಲ್ಪಲೆ ಆ ಒಂಜಿ ವಿಡಿಯೋನ ಮಲ್ಪನ ಪ್ರಯತ್ನ ಮಲ್ಪೆ ಅಂತ ಬನ್ನೋದು ಎನ್ನ ಚಾನಲ್ ತುಡರ್ದ ಬೋಲ್ಪುನು ನಿಖಲ್ ಇಂಚೆನೆ ತೊಗೊಂಡು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್ ಬಾಯ್